Doctor Yashkumar ಇತ್ತೆ ಕಂಬೇರ್ಲು ಅವೇ ಕಾನದ ಕಟ್ಟದೇರ್ನ ಈರಾಕ್ಲ ಆ ಪುಟ್ಟುನು ಮತ ಪಂಡರು ಅಂತ ಇತ್ತೆ ಅಕ್ಲು ಮೇರೆ ಸೂರಜರ್ಲ ಪಂಡೀರ್ ಒಂಜಿ ಅಧಿಕಾರಿ ಬಿದಿಟ್ನಕ್ಲು ಮಂತನ ಒಂಜಿ ಇಂಜಿ ಕಾರಣಕ್ಕೆ ಅತ್ತಂಡ ಬೀಪಾಯಿ ಬೊಕ್ಕಲೈನ್ ಮುಂಗೆ ಬರ್ಪಾಯಿನ ಬೊಕ್ಕ ಅಕ್ಲು ವಾ ರೀತಿ ಮತ ಪ್ರಕಟ ಆಪೇರು ಇದು ಬೊಕ್ಕ ಅಕ್ಲು ಒಂಜಿ ವಿಶೇಷವಾದ ಅಕ್ಲೆನ ಕಾರಣಿಕ ಗೊತ್ತಾಪನು ಈ ಅವಳಿ ವೀರರ್ನ ಆರಾಧನೆ ಒಂದು ಭಾರಿ ಅಪರೂಪದ ಘಟನೆ. ಮೂಜಿ ಜನ ಅಮರು ಬೀರೆರ್ಲ ಒಂಜಿ ಒಟ್ಟಾಪುನ ಒಂಜಿ ಸಂದರ್ಭ ಬರ್ಪುನ ಒಂಜಿ ಘಟನೆ ಬರ್ಪು. ಏರ್ ಮಾತ ಮೂಜಿ ಬೀರೆರ್ ಪಂಡ ಕೋಟಿ ಚೆನ್ನಯ್ಯರು, ಕೋಟಿ ಚೆನ್ನಯ್ಯರು, ಮುಗೇರ್ಲು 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 ಬೊಕ್ಕ ಕಂಬೇರ್ಲು ಕಾನದ ಕಟ್ಟದೇರು ಮುಕ್ಲು ಮೂಜಿ ಜನಲ ಒಂಜಿ ಬೋಂಟೆಗ್ ಪಿದಾಡುವೆರು. ಅವು ಕೆಡ್ಡಸದ ಬೋಂಟೆ. ಇರು ನಮ್ಮತ್ತೆ ಒಂದು ಕಂಬೇರ್ಲನ ಬಗ್ಗೆ ಪಾತೇರಿಯಾ, ಮುಗೇರ್ಲನ ಬಗ್ಗೆ ಪಾತೇದ ಒಂಜಿ ಎರಡು ಪಾತೇರ ಬೊಕ್ಕ ದುಂಪೋಯ್. ಮುಗೇರ್ಲುಲ ಬಹುಶಃ ಈ ಪೊರ್ತುಗು ಜನಪದೀಯ ಅಧ್ಯಯನದ ನೆಲೆ ಭಾರಿ ಸೂಕ್ಷ್ಮವಾದ ಮೈಕ್ರೋ ಲೆವೆಲ್ ಇಪ್ಪುನೇರ್ದವರೆ. ಮುಗೇರ್ಲಿನ ಪುದರ್ಡು ಭಾರಿ ಆತ ಒಂಜಿ ಪನ್ಪೇರು. ಪ್ರಾದೇಶಿಕ ಭಿನ್ನತೆಡು ಎಣ್ಮೂರದೇಯು ಕೇಲದ ಪೆರ್ನೆ ಅಮರ ಪನ್ಪೇರು. ಕೆಲವು ದಿಕ್ ಕೆಲವು ಪ್ರಾದೇಶಿಕ ಭಿನ್ನತೆಲೆಡು ಎಣ್ಮೂರದೇಯು ಬೊಕ್ಕ ತನ್ನಿ ಮಾನಿಗ ಅಮರ್ ಅಂದಲ ಪನ್ಪೇರು. ಅಂತೂ ಅಕ್ಲ ಆ ಮೂಜಿ ಅವಳಿ ವೀರೆರಡು ಮುಗೇರ್ಲೆಡು ಮೂಜಿ ಪಾತ್ರ ಅಂತೂ ಇಪ್ಪುಂಡೆ. ಒಂಜಿ ಪ್ರದರ್ಶನ ಸಂದರ್ಭಡು 4 ಪಾತ್ರ ಒಪ್ಪುಂಡು. ಇಜಿಂದ ಮುಗೇರ್ಲೇನು ಮುದ್ದ ಕಳಲೆ ಬೊಕ್ಕ ತನ್ನಿ ಮಾನಿಗ ಅಂದೆ ಗುರುತಿಸವು. ಕೆಲವು ದಿಕ್ಕಡು ಎಣ್ಮೂರ ದೇಯು ಕೇಲದ ಪೆರ್ನೆ ಬೊಕ್ಕ ತನ್ನಿ ಮಾನಿಗ, ಕೆಲವು ದಿಕ್ಕಡು ಎಣ್ಮೂರ ದೇಯು ತನ್ನಿ ಮಾನಿಗ ಬೊಕ್ಕ ಕೇಲದ ಪೆರ್ನೆ, ಇಂಚ ಮೂಜಿ ಪಾತ್ರಗಳನ್ನು ಗುರುತಿಸವ. ಮುಕುಲು ಅಮರ್ ಅಕಲ್ಲ ಅಮರ್ ಇಂಜಿನೆ ಕಾನದ ಕಟ್ಟದೇರ್ಲ ಇಂಜಿನೆ ಕೋಟಿ ಚೆನ್ನೈರ್ಲ ಅಮರ್ ಈರ್ ಪನ್ಪ್ಲೆಕ ಅಕ್ಕಲ ಒಂಜಿ ಸಂದರ್ಭಡು ಒಟ್ಟಾಪೇರು ಅಕಲ ಕೆಡ್ಡಸದ ಬೋಂಟೆಗ್ ಅಕಲ್ ಮೂಜಿ ಜನ ಅಮರ್ ಬೀರೆರ್ಲ ಒಟ್ಟಾಪೇರು ಬೋಂಟೆ ದೇರ್ರೆ ಪೋಪೇರು. ಊರುಡುಗೆ ಅವು ಕಂಬೆರ್ಲನ ಪಾಡ್ದನೋಡು ಮಾತ್ರ ಮೂಜಿ ಅಮರ್ ಬೀರೆಲ್ಲ ಒಟ್ಟಾಪುನ ಈ ಕತೆ ಬರ್ಕೊಂಡು. ಕಂಬೆರ್ಲನ ಪಾಡ್ದನದ ಪ್ರಕಾರ ನಮ್ಮ ಇಂಚಿ ಕಾರ್ಕಳದ ಸೀಮೆದ ಇಂಚಿ ಈಮೆ ಇಕ್ಕ ಅಕ್ಲು ಬೋಂಟೆ ದೇರ್ರೆ ಪೋಪೇರು. ಅಂಚ ಪಾಜಗುಡ್ಡೆ ಒಂಜಿ ಈ ಪಾತೆರದ ಅಡ್ಡಾಗ ಅಪಗಂಡ ಈ ಕೋಟಿ ಚೆನ್ನಯ್ಯರ್ನ ಪಾಡ್ದನಡು ನಮಕ್ ಈ ಕತೆ ತಿಕ್ಕೊಂಡೆ. ಇಜ್ಜಿ ಇಜ್ಜಿ ಕೋಟಿ ಚೆನ್ನಯ್ಯರ್ನ ಪಾಡ್ದನಡು ಬೋಂಟೆದ ಕತೆ ತಿಕ್ಕೊಂಡು, ಬೋಂಟೆದ ಕತೆ ತಿಕ್ಕೊಂಡು, ಬೋಂಟೆದ ಕತೆ ತಿಕ್ಕೊಂಡು ಬೋಂಟೆ ಆಪುಂಡು. ಐನು ಪಂಜಾಬ್ ಬೊಕ್ಕ ಎನ್ಮೂರು ಸೀಮೆದ ನಡುಟು ಪಂಜಿ ಪೋದು ಬೂರು ಈ ಕಥೆಯಲ್ಲೂ ಬರ್ಕೊಂಡು. ಅವು ಒಂಚೂರು ಗೊಂದಲ ಆದಿತ್ತು ಕಾನದ ಕಡೆದೇರು ಪಾದೆ ಪುಡದಿನ್ ಪಾಜ ಗುಡ್ಡೇಡೆ ಪಾದ ಪುಡತೇರು ಅವಳು ಚೆನ್ನೈಗ್ ಕೋಟಿಗೆ ಬಾಜಲ ಆಪನ್ ಮನ್ಪಿನ ವಿಚಾರಡು ಅಪಗ ಅವಳು ಪಾದೆ ಪುಡತ್ತದ ನೀರು ಪರ್ರ ಕೊರ್ಪೇರು. ಅಪಗಣ ಸತ್ಯಡು ಬಲ್ಲತ್ತಿನ ಎಂಗಲ್ ಸತ್ಯದಪ್ಪನ ಜೋಕುಲ ಆನಂದನ ಎಂಕಲ್ನ ಕಲಾಕಾರನಿಕ ತೂಪ ಬಂದು ಗೋಲಂಬೂರ್ದ ದಂಡ ಹಾಕದು ಪುಡಪುನ ಅವಳು. ಗೋಲಂಬೂರ್ದ ದಂಡವು ಅವು ಇರ್ನ ಟಕ್ಕ ಉರ್ತು ತುಂಡಾಪುನ ಆ ಗೋಲಂಬೂರ್ದ ದಂಡ ಅಪಗ ಮೊಕಲ ಅವು ಪಂಡ ಒಂಜಿ ಸತ್ಯ ಸಂಶೋಧನೆ ಆ ಪೊರ್ತೋಡು ಮೊಕಲೆಗೆ ತಿಕ್ಕದಿನ ಒಂಜಿ ಚಾನ್ಸ್ ಅವು. ಐಡ್ದ ಬಕ್ಕ ಎನ್ಮೂರ್ದ ನೆಟ್ಟು ಮೂಲ ಕಾನದ ಕಟ್ಟದ ಕೋಟಿ ಚೆನ್ನೈರ ನೀರು ಪರ್ರ ಕೊರಿಯಾರತೆ ಪಾದ ಪುಡತ್ತದ ಅಪಗ ಅವಳು ಎನ್ಮೂರ್ದ ನೆಟ್ಟು ಕೋಟಿ ಚೆನ್ನೈರ್ನ ಕತ್ತಿಟ್ಟು ಅಕಲ ಸತ್ಯಡು ಬಲತಿನ ಜೋಕುಲು ಅವಳು ಪಾದ ಪುಡತ್ತದ ಕಾನದ ಕಟ್ಟದರಿಗೆ ನೀರು ಪರ್ರ ಕೊರ್ಪನು. ಗೊಂದಲ ಅವಳು ಆತ ಕೆಲವರು ಮೂಲ ಅವಳು ಬಹುತೇಕ ಪಾಡ್ದನಲೆಡು ಯಾನ್ ಅಧ್ಯಯನ ಮಲ್ತಿನ ಲೆಕ್ಕೊಡು ಕೋಟಿ ಚೆನ್ನೈರ್ನ ಪಾಡ್ದನಡು ಮುಗೇರ್ಲೆನ ಅವಡು ಕಾನದ ಕಟ್ಟದೇರ್ನ ಅವಡು ಉಲ್ಲೇಖ ಬರ್ಪುಜಿ. ಮುಗೇರ್ಲೆನ ಪಾಡ್ದನಡು ಕೋಟಿ ಚೆನ್ನೈರ್ನ ಉಲ್ಲೇಖ ಬರ್ಪುಂಡು, ಕಾನದ ಕಟ್ಟದೇರ್ನ ಉಲ್ಲೇಖ ಬರ್ಪುಜಿ ಬರ್ಪುಜಿ. ಕಾನದ ಕಟ್ಟದೇರ್ನ ಪಾಡ್ದನಡು ಈ ರಡ್ಡು ಮುಗೇರ್ಲುಲ ಬರ್ಪೇರು, ಕಾನದ ಕಟ್ಟದೇರ್ಲ ಕೋಟಿ ಚೆನ್ನೈರ್ಲ ಬರ್ಪೇರು. ಅಂಚ ಕೋಟಿ ಚೆನ್ನೈರ್ ಮುಕುಲು ಪೂರೆರ್ಲ ಬೋಂಟೆ ಬೋಂಟೆ ಪೋಪೇರು. ಬೋಂಟೆಡ್ ಅಕ್ಲೆಗ್ ಒಂಜೇ ಒಂಜಿ ಬೋಂಟೆ ಆಪುಜಿ ಪಾಡ್ದನಡು ಬರ್ಪುಂಡು. ಪರಪ್ಪುನ ಪರಣೆ ಆವಡು ರಾಪುನ ಪಕ್ಕಿ ಆವಡು ಒಂಜಿಲ ತಿಕ್ಕು ಜಾನಿ ಅಕ್ಲೆ ಅಂಚ ಬಾಜಲ ಆಪುಂಡು. ಅಕ್ಲು ಸೀದ ಪೋದು ಪಾಜಗುಡ್ಡೆಗ್ ಎತ್ತುವೇರು. ಇತ್ತೆ ಅವು ಕಾರ್ಕಳ ತಾಲೂಕುದ ನಲ್ಲೂರು ಗ್ರಾಮಡು ಬಜಗೋಳಿದಲ್ಪ ನಲ್ಲೂರು ಗ್ರಾಮಡು ಉಪ್ಪುನು ಅವು ಬಾರಿ ಮಲ್ಲ ಪಾದೆ. ಆ ಪಾದೆದಡೆ ಎತ್ತದಾನಗ ನೀರು ಬೋಡು ಅಪಗ ನೀರು ದೆಪ್ಪು ನೆಂಚ ನೀರು ದೆಪ್ಪು ನೆಂಚ ಬಂದು ಅಪಗ ಕೋಟಿ ಚೆನ್ನೈರು ನಿಕ್ಲು ನಿಕ್ಲೆನ ಸೂರ್ಯನ ಪಾಡ್ಲಿ ಸತ್ಯದ ಜೋಕುಲಂದಾಂಡ ನೀರು ಬರು ಅಕ್ಲು ಸೂರ್ಯ ಪಾಡ್ವೇರು. ಸೂರ್ಯ ಸೂರ್ಯಡು ಬಾಮ ಬರ್ಪುಂಡು, ಸೂರ್ಯ ಸೂರ್ಯಡು ನೀರು ಬರ್ಪುಜಿ, ಸೂರ್ಯ ಪಾಡ್ದನ್ನ ಕಲ್ಲು ನೀರು ಬರ್ಪುಜಿ. ಅಪಗ ಮುಗೇರ್ಲು ಬನ್ಪೇರು ಎಂಕುಲು ಪಾಡುವ ಅಕ್ಲೆನ ಬಿರುಪಗರಿ ಆಯುಧ ಬಿರುಪಗ ಬಿಲ್ಲು ಬಾಣ ಬಿಲ್ಲು ಬಾಣ ಬಾಣ ಪ್ರಯೋಗಿಸವೇರು ಅಪಗಲ ನೀರು ಬರ್ಪುಜಿ. ಅಪಗ ಸತ್ಯದು ಸತ್ಯಡು ಪುಟ್ಟುದಿನ ಜೋಕುಲು ಎಂಕುಲು ಅಂದಾಂಡ ಎಂಕುಲು ಪಾಡಿನ ಗೋಲಂಬೂರ್ದ ದಂಟೆ ಸೂರಜರ್ ಪಂಡೇರು ಗೋಲಂಬೂರ್ದ ದಂಟೆ ಆ ದಂಟೆನು ಊರಿ ಸಾತಿಗೆ ಬಂಡೆ ಪುಡದು ನೀರು ಬರ್ಪುಂಡು. ಅವಳು ಮೂಜಿ ಕೋಟಿ ಚೆನ್ನೈರು ನೀರು ಪರ್ಪೇರು, ಮುಗೇರ್ಲು ನೀರು ಪರ್ಪೇರು. ಕೆಲವು ಪಾಡ್ದನ ಪಾಠ ಅಂತಲೇಡು ಮುಗೇರ್ಲು ನೀರು ಪರ್ದು ಕೈಕಾರ್ ದೆಕ್ವೇರು ಬರ್ಪುಂಡು, ಅಕ್ಲೆ ನಾಲ್ ಪರ್ದು ಬೆರಿ ಪತ್ವೇರು ಪನ್ಪುನ ಕತೆಕುಲು ಬರ್ಪುಂಡು. ಬೊಕ್ಕ ಕಾನದ ಕಟ್ಟದೇರು ನೀರು ಪರ್ಪೇರು. ಅವಳು ಒಂಜಿ ಬಗೆತ್ತ ಒಂಜಿ ಸಾಮಾಜಿಕ ಸಂಘರ್ಷ ನಮ್ಮ ತೂವಲಿ ಆಂಡ ಅವು ಕಟ್ಟ ಕಡೆಕ್ ಒಂಜಿ ಸೌಹಾರ್ದತೆ ಸಂಘರ್ಷನೇ ಅಥವಾ ಸೌಹಾರ್ದತೆನಾ? ಸಂಘರ್ಷ ಸಂಘರ್ಷ ಸಹಜವಾಯಿನ ಸಂಘರ್ಷ ಏಪಲ ಬರೋಡೆ ఒక ಉಪ್ಪೊಡು ವ್ಯವಸ್ಥೆದ ಉಲೈ ಸಂಘರ್ಷ ಅವು ಸೌಹಾರ್ದತೆ ಕಡೆಗ್ ಅವು ಪೋವೊಂದು ಉಪ್ಪೊಡು. ಬಹುಶಃ ಈ ಪೊರ್ತುಗು ಒಂದು ಭಾರಿ ಅವಶ್ಯಕ ಅಂದ್ ಎಂಕ್ ಅನಿಸುಂಡು. ಕಾನದ ಕಟ್ಟದರ್ನ ಈ ಪಾಡ್ದನಡ್ಲ ಅಕ್ಲು ಮುಗೇರ್ಲು ಆವಡು ಬೈದೇರ್ಲು ಆವಡು ನೀರು ದೆಪ್ಪರೆ ಆಯ್ಜಿಂದು ಪಂಡದು ಅಕ್ಲೇನು ಟೀಕಿಸವುನ ಆವಡು ಅಕ್ಲೇನ್ ಲೇವಡಿ ಮಲ್ಪನ ಆವಡು ಕಥನಲು ಪುಟ್ಟುಜಿ. ತಾನು ತಾನು ಸುರುಕು ನೀರು ದೆತ್ತುಂಡಲ ಐನು ಪರ್ರೆ ನಿಕ್ಲೆ ಸುರುಕು ಪರ್ಲೆ ಎಂದು ಪನ್ಪುನ ಒಂಜಿ ಅಂಚಿತನ ಒಂಜಿ ವಿಶಾಲ ಮನೋಭಾವ ನಮ್ಮ ಈ ಪೊರ್ತುಗು ನಮ್ಮ ಅಧ್ಯಯನ ದೃಷ್ಟಿ ಆ ಅಂಚಿತನ ಏನ್ ಪೂರ ಗಮನಿಸವಲಿ. ಆಯ್ತಾ ಒಟ್ಟುಗು ಮಾತೆರ್ಲ ಬೊಕ್ಕಾಕಲು ಕೂಡ ಒಂಜಾದ್ ಕೂಡ ಬೋಂಟೆ ದೇರ್ರ ಪೋಪೇರು ಪಂಡಲ್ಪ ಆ ಮೂಜಿ ಸಮುದಾಯದಕ್ಲು ಅದೇ ನಮ್ಮ ಬಿಲ್ಲವ ಸಮುದಾಯ ಬೊಕ್ಕ ಆದಿ ದ್ರಾವಿಡ ಮುಗೇರ ಸಮುದಾಯ. ಈ ಸಮುದಾಯಲು ತೂಲೆ ಬಾರಿ ಅಕ್ಲು ಒಟ್ಟಾಪುನ ಆವಡು ಅತ್ತನ್ನ ಒಟ್ಟಾದ ಒಂಜಿ ತಳ ಆಕ್ಲೆ ನೈಟ್ಲ ಒಂಜಿ ಸಾಮಾಜಿಕ ಶ್ರೇಣೀಕರಣ ತೂಂಡ ಬಾರಿ ತಳ ಸಮುದಾಯ ಉಪ್ಪುನ ಆದಿ ದ್ರಾವಿಡರ್ನ ವೀರರು ನೀರು ದೆತ್ತುಂಡಲ ಐನ್ ಅಕ್ಲು ಬೊರ್ಚಿಂದು ಪನ್ಪುಜೇರು, ಐನ್ ನೀರು ಅಕ್ಲು ಪರ್ಪೇರು. ಅತ್ತಂಡ ಎಂಕುಲು ಸುರುಕು ನೀರು ದೆತ್ತನ ಎಂಕುಲೇ ಸುರುಕು ನೀರು ಪರ್ಪ ಅಂತ ಪನ್ಪುನ ಒತ್ತಾಯಲು ಇಂಚಿತ್ರ ಪೂರ ವ್ಯವಸ್ಥೆಲು ಇಜ್ಜ. ಯಾನ್ ಈ ನಡುಟು ಒಂಜಿ ಪಾತೆರ ಬರ್ಪುನಿ ಈ ರೀತಿ ಈ ಮೂಜಿ ಸಮುದಾಯದ ನಮ್ಮ ಐಟ ಬರ್ಪುನಿ ಪ್ರಸ್ತಾವ ಬನ್ನಾಗ ಆ ಕಾಲಡ್ ಬಹುಶಃ ಅಕ್ಲು ಪೂರ ಒಂಜಿ ಬಳಿತಕ್ಲು ಮತ್ತು ಆದುಪ್ಪೆರ ಆದಿತ್ಯರ ಅತ್ತ ಇತ್ತೆ ನಮ್ಮ ಸಮುದಾಯ ಸಮುದಾಯ ಅಂದ್ ಪ್ರತ್ಯೇಕ ಪ್ರತ್ಯೇಕ ಆತನ ನೇಕದಾದಾಂಡ್ಲ ಒಂಜಿ ಚಾರಿತ್ರಿಕ ವಾಯನ ಜನಪದೀಯ ಹಿನ್ನೆಲೆ ದಾದಾಂಡ್ಲ ನಮ್ಗೆ ತಿಕ್ಕೊಂಡ ಕನೆಕ್ಟ್ ಮನ್ಪೆರೆ. ಬಹುಶಃ ನಮ್ಮ ಜಾನಪದೀಯ ಹಿನ್ನೆಲೆಡು ಒಂದೇನು ಪೂರ ತೂಂಡ ಈ ಈ ಈ ಸಮುದಾಯಲು ಪೂರ ಏಪನ ಒಂಜಿ ಕಾಲಡು ಒಂಜೆ ಮೂಲರ್ದು ಪುಡದು ಅವು ಬೇತೆ ಬೇತೆ ಕವಲುಗಳಾದ ಬತ್ತನ ಅವು ಇಂಚ ಮೊಕ್ಕಲು ಅಧ್ಯಯನದ ಮುಖಾಂತರ ತುನ್ನಗ ಅಂಚ ಆಣ ಇಂಚ ತುನ್ನಗ ಇತ್ತ ಯಾನ ಇಂಚ ಪನ್ಪುಂಡು ಮನ್ನಾಗ ಒಂಜಿ ನಂಬಿಕೆ ಆರಾಧನೆ ನಂಬಿಕೆ ಆರಾಧನೆ ಪನ್ನಾಗ ಸರ್. ಸೈನ್ಸ್ ಪ್ರಕಾರ ತೂವರವಣ್ಣ ಮಂಗನಿಂದ ಮಾನವ ಐಟ್ ಮೇಲ್ಜಾತಿ ಮಂಗ ಕೀಳ್ಜಾತಿ ಮಂಗ ಇತ್ತ ಸೀದಾಡ್ ಪನ್ಪುಂದ ಆದಿ ದ್ರಾವಿಡ ಮಂಗ ಬಿಲ್ಲವ ಮಂಗ ಅತ್ ನಾನೊಂಜಿ ಮಂಗ ಪಂದು ದಾಲಜ್ಜಿ ಮಂಗನಿಂದ ಮಾನವ. ನಮ್ಮನ ಹಿಸ್ಟ್ರಿ ತೂವರು ತುಳುನಾಡ್ದ ಹಿಸ್ಟ್ರಿ ತೂವರ ಪಂಡ ಒಂದು ಮಾತಾ ಇತ್ತೆ ಮೇಲ್ ಕೀಳ್ ಇತ್ತೆ ಏತು ಜಾತಿ ಜನಾಂಗ ಹಿಂದೂ ಧರ್ಮ ಹಿಂದೂ ಧರ್ಮ ತುಳುನಾಡದ ನೆಟ್ಟು ತೂವರ ಪಂಡ ನಮಕ್ ಮೂಲತಃ ಜನಾಂಗದಾದ ಪನ್ನ ಕೊರಗಜ್ಜನ ಜನಾಂಗ ಕೊರಗ ಕೊರಗ ಸಮುದಾಯ. ನಮ್ಮ ಒಂದೆಂಜ ಏನ್ ಪನ್ನಾಗ ಒಂಜಿ ಇತ್ತೆ ಒಂಜಿ ಉದಾಹರಣೆ ಒಂಜಿ ಅಪ್ಪೆಗೆ 10 ಜೋಕುಲು ನಮ್ಮ ಪೂರ ಮೆಗ್ಗಿ ಬಲ ಏನಕ ಇರು ದುಬೈಡ್ ಸಟ್ಲಯಾರು ಮೇರು ಬೊಂಬೈಡ್ ಯಾನ್ ಕುಡ್ಲಾಡ್ ಸಟ್ಟೆ ನಮ್ಮ ಅಲ್ತ ಅಲ್ತ ಸಾಂಸಾರಿಕ ಜೀವನದ ಗುಂಪುಡು ಅಂಚಂಚಿಗೆ ಪೋಯ ಗುಂಪುಡು ಅಂಚಂಚಿ ಪನ್ನಾಗ ಇರ್ನ ಒಂಜಿ ಕುಲಾಂಡ್ ಮೆರ್ನ ಒಂಜಿ ಕುಲಾಂಡ್ ಎನ್ನ ಒಂಜಿ ಕುಲಾಂಡ್ ಪನ್ಪಿನ ವಿಚಾರ ನಮ್ಮ ಆಲೋಚನೆ ಕರೆಕ್ಟ್ ಅರ್ಥ ಮಾಡ್ತಿನ. ಇರ್ನ ಜೋಕುಲು ಪಿರಾ ರಿಟರ್ನ್ ಬರ್ತದೆ ಎನ್ನ ಜೋ ನಮ್ಮನ ಜೋಕುಲ್ನ ಜೋಕುಲು ಪುಲ್ಲೇರ್ ಪನ್ನ ಅಕಲ ಅಕಲ ಉಲ್ಲಾಯಿ ಮದ್ಮೆ ಅನಗ ಓಡೆಗೆತ್ತಿನ ನಮಕ್ ಏರ್ ದಾದ ಅಕ್ಲೆ ಗೊತ್ತುಂಡಿ. ನಮ್ಮ ಒಂಜೊಂಜಿ ಪಂಗಡದ 10 ಅಪ್ಪೆನ ಜೋಕುಲು 10 ಗಡೆಕ್ ಸ್ಪಿಟ್ ಅನಗ 10 ಕುಲ್ಲ ಬತ್ತುನ ಪನ್ಪಿನ ವಿಚಾರ ಪೂರ ಒಂಜಿ ಪಂಡಿನ. ಸರಿ ಸರ್, ಒಂಜಿ ಬಳಿ ಪದ್ಧತಿನ ಪೂರ ತೂಂಡ ಬಳಿ ಪದ್ಧತಿ ಬಹುಶಃ ಆದಿ ದ್ರಾವಿಡರೆಡ್ಲ ಬಿಲ್ಲವರೆಡ್ಲ ಬಹುಶಃ ಒಂಜಿ ಒಂಜಿ ಹಂತಗು ಹೊಂದಾಣಿಕೆ ತೋಜುನು ಅವಳು ಕ್ರಮಕ್ಕುಲು ಒಂಜೆ ಬಲಿ ಪಂಡ ಬರಿ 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 ಪ್ರಕಾರ ಆದಿ ದ್ರಾವಿಡ ಸಮುದಾಯ ಉಪ್ಪನ ಬರಿ ಅವು ಮುಗೇರ ಸಮುದಾಯ ಬಿಲ್ಲವ ಸಮುದಾಯ ಕೊರಗ ಸಮುದಾಯ ಮತ್ತೆ ತುಯರ ಅವೇ ಪುದರದ ಮದ್ಮೆದ ಲೇಸನಾಗ ಕ್ರಮ ಒಂಜೆ ಪೂರ ಇತ್ತ ಕಾನದ ಕಟ್ಟದೇರ ನಮ್ಮನ್ನಾಗ ಮದ್ಮೆದ ಲೇಸನ ನಮ್ಮ ಸುಣ್ಣದ ಬೊಟ್ಟು ದೀಪ ಅವು ಮೂಲತಃ ಕಾನದ ಕಟ್ಟದೇರ ಅವು ವರನೇ ಹಾಕಲ್ಲ ಸುಣ್ಣದ ಬೊಟ್ಟು ಬೋಡೆ ಸುಣ್ಣದ ಬೊಟ್ಟು ಗಿತ್ತೆ ವಾಜಾತಿ ಜನಾಂಗಗಳ ಮದ್ಮೆನಾಗ ಇತ್ತೆ ಮೇಂದಿ ಇಂದು ಪನ್ಪನ ಈ ಸಂಪ್ರದಾಯಕ್ಕೆ ಅದು ಮೂರ್ತ ದುಂಬು ಇತ್ತೆ ಪೂರ ನಾನ್ ವೆಜ್ ಮನ್ಪೇರು ದುಂಬು ತರಕಾರಿಗೆ ಅವು ಆ ಸುಣ್ಣದ ಬೊಟ್ಟು ಅವು ಚಾರಿತ್ರ್ಯನೇ ಕಾನದ ಕಟ್ಟದೇರ್ನ ಒಂದು 10 ಕುಲಕ್ಕೆ ಎಂಗಲ್ ಪಟ್ಟುವ ಪನ್ಪಿನ ವಿಚಾರಡು ಕೊರ್ತಿನ ಒಂಜವು ಕೊಟ್ಟವು ಅಂಚಿತ ನೆನಪುರ ತೂನಾಗ ನಮ್ಮ ಓಲ ಮಾತ ಸಮುದಾಯ ಎಲ್ಲ ಒಂಜೆ ಮೂಲರ್ದು ಬತ್ತದಿಪ್ಪು ಒಂದು ಪನ್ಪುನ ಇಂದಕ್ಕೆ ಪೂರ ಈ ಆಲೋಚನೆಗೆ ಸಾದಿ ಮಲ್ತು ಕೊರ್ಪುನ ಇಂಚಿತನ ಆದ್ಯ ಆರಾಧನೆಲು ಪೂರ ಸಾದಿ ಮಲ್ತು ಕೊರ್ಪ. ಬಹುಶಃ ಉಂದೇನು ಪೂರ ಈ ಪೊರ್ತು ನಮ್ಮ ಬಾರಿ ಗಟ್ಟಿಯಾದ ಪನೋಡು ದಾಯಪಂಡ ಇರು ಕಂಬೆರ್ಲು ಬೈದೆರ್ಲು ಮೊಗೇರ್ಲು ಕೊಟ್ಟಿ ಚೆನ್ನೈರು ಕಾನದ ಕಟ್ಟದಿರು ಮಾತ ಒಂಜಿ ಒಂಜೇ ಜಾಗೆಡ್ ಬತ್ತು ಉಂತು ನಂಚಿತ್ತ ಒಂಜಿ ಪ್ರಸಂಗ ಬರೋಡು ಪಂಡ ಅವು ಪಾಡ್ದನಡು ಬತ್ತನದೇ ಆಂಡಲ ಬಹುಶಃ ಒಂಜಿ ಸಾಮಾಜಿಕವೇನ ನಂಟು ಒಂಜಿ ಸೌಹಾರ್ದತೆ ಆ ಕಾಲಡ್ಲ ಇತ್ತನಂದು ಪನ್ಪುನೇನು ಅಂದ್ ಅವು ಎತ್ತುಲೆ ದೇಯಿಂದ ಪನ್ಪುನ ಏಕಡು ಸುರುಕು ಪನ್ಲೆಕ್ಕನೆ ಮುಕ್ಲೆನ ಅಪ್ಪೆ ಬೊಲ್ಲೆ ಅಕ್ಲು ಅವಳು ಮಾರಿ ಬತ್ ಮಾರಿ ರೋಗ ಬತ್ತದ ಆ ಪುರುಬಾಲೆನ ಪತ್ತಂದು ಪೋನಗಲ್ಲ ಅವಳು ಸುರುಕು ಅಕ್ಲೆಗೆ ಆಧಾರವಾದ ತಿಕ್ಕುನು ದೇಯಿ. ಸೊ ಆ ಮೂಲದ ಪ್ರಕಾರಲ್ಲ ತುಲೆ ಒಂಜಿ ವಾ ಸಮುದಾಯ ಇತ್ಯಾದಿನ ವಿಚಾರಿಸವಂದೆ ಆ ಪುರುಬಾಲೆನ ಯಾನೇ ತಾಂಕು ಎಂದು ಪಂಡದು ತಾಂಕುನ ಒಂಜಿ ಮಲ್ಲ ಮನಸ್ಸು ಮಲ್ಪುನು ಅಪಗದ ಬಹುಶಃ ನಮ್ಮ ಜಾತಿ ಅಸ್ಪೃಶ್ಯತೆ ಇಂಚಿತ್ತಿನ ಪೂರ ಬಾರಿ ಇತ್ತೆ ಐತ ಬಗ್ಗೆ ನಾವು ಬಾರಿ ತೀವ್ರವಾಯಿನ ಮಾತುಕತೆ ಮಲ್ತುಂಡಲ್ಲ ಓಲ ಇಂಚಿನ ಜಾನಪದೀಯವಾಯಿನ ಉಲೈಡ್ ಇಂಚಿತ್ತಿನ ಒಂಜಿ ಸೌಹಾರ್ದತೆ ವಾ ಕಾಲಗ್ಲ ಇತ್ತುನು ಪನ್ಪುನೇನು ನಮ್ಮ ತುಳುನಾಡು ಒಂಜಿ ಸೌಹಾರ್ದತೆ ಆ ಕಾಲಡೇ ಇತ್ತುನು ಅಪ್ಪೆ ಬೊಲ್ಲೇನು ಪತ್ತೊಂದು ಬನ್ನಾಗ ಪಾಮಲಜೆ ಪೂಮಲ ಕರಿಯೆ ಅವಾಗ ದೈವ ಇದಕ್ಕೆ ನೀ ಸುಡು ಬಿಸಿಲಿಗೆ ನಿಕ್ಕಲು ಓಡೆ ಪಾಪರ ಮಗ ಕಿನ್ನಿ ಬಾಲೇನು ಪತ್ತೊಂದು ಅವಾಗ ಎಂಗ್ಲೆ ದಿಕ್ಕು ಮುತ್ತುನು ದಿಸಾಲಿಂಡು ಇಲ್ಲಾಗ ಮುಲ್ಲ ಕಟ್ಟದು ಇದು ಜತ್ತು ಬಿದ್ದಾಟಿಯ ಮಾರಕ ರೋಗ ಬೈದನ್ ಪನ್ಪಿನ ಅಪ್ಪಗ ದೂರ ಪಪ್ಪರು ಓಡೆಂದು ಗೊತ್ತುಜಿ ಬೆನಲಾತು ಬೆನ್ಲೆ ತಿನ್ಪುನಾತು ನುಪ್ಪು ಕೊರಿಯಾರನ ಓಲ್ಲ ಎಂಕಲ್ ಒಂಜಿ ಪೊರ್ತುರು ಉಂತುವ ಅಪ್ಪಗ ನಿಕ್ಕಲ ಆ ಬಾಲೆನ್ ಪತ್ತೊಂದು ಓಡೆಲ್ಲ ಪೋಚು ಇಡಲೆ ಬಣ್ಣದು ಅಕ್ಲೆಗ್ ಮೂಲಾಗ ಸಂದವನು ಏರು ದೇಯ್ ದೇಯ್ ಬೈ ಅವು ದೇಯ್ ಬೈದಿದ್ದು ಮನೆ ಕೆಲವರೆ ಕನ್ಬಿ ಕೋಟಿ ಜನ ಅಪ್ಪ ಐಟ್ ರಡ್ಡು ಕತೆ ಜಾಯಿಂಟ್ ಆಪುನ್ ತುಲೆ ಸರ್ ಆ ಹಿಡ್ದು ಆ ಕಿನ್ನಿ ಬಿರಿಯಲ್ಗ್ ಕುಂಟು ಸುತ್ತದು ಅಪ್ಪೆ ಬೊಲ್ಲೆಗ್ ಪೇರ್ ಕೊರ್ರೋಂಡು ಏರು ದೇಯ್ ಬೈದೈತಿ ಆರು ತಾಂಕುನು ಐಡ್ದು ಪಕ್ಕ ಅಕ್ಲೆಗ್ ಜೋಕುಲಿ ಪೂಜಿ ದೇಯ್ ಬೈದೈತಿಗೆ ಐಡ್ದು ಪಕ್ಕ ಅಕ್ಲೆಗ್ ಜೋಕುಲು ಆಪಣ ಅವು ಏರು ಆ ಪುಟ್ಟಿನ ಬಾಲೆಲ್ಲ ದೇಯ್ ಬೈದೈತಿ ಅವು ಕೋಟಿ ಚೆನ್ನಯ್ಯರ್ನಪ್ಪೆ ಅಂದನ್ ಪೇರು ಅಲ್ಪ ಬೆತ್ತೆ ಬೆತ್ತೆ ಪಟ್ಯಾಂತರ ಬೆತ್ತೆ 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 ಒಂದು ಬರ್ಪು ಕೇಂದ್ರ